हाय यान मल्लिका यानी निकलिक चट्टंबडे मल्पनिंचे तोजावे दाल वडला पनपेरनिक आइक ಏನಿನ ಪೂರ ಬೋಡುನ್ ಪನ್ಪೆ ಫಸ್ಟ್ ಗ್ಯಾನ್ ರೆಡ್ ಕಪ್ಪು ದಾತ್ ಚೆನ್ನ ದಾಲ್ ಕಡ್ಲೆ ಬೇಳೆಗೆ ತೊಂದೆ ಎಣ್ಣೆಕ್ ರೆಡ್ ಕಪ್ಪು ಪಾಡಿಯೆ ಇತ್ತೆ ಎಣ್ಣೆಕ್ ಉರ್ದ ಬೇಳೆ ಒಂಜಿ 4 ಚಮಚ ದಾತ್ ಉರ್ದ ಬೇಳೆ ಪಾಡುವೆನು ರೆಡ್ ಎಣ್ಣೆ ಒಟ್ಟುಡು ಅರಕಂಜಿ ಕೆತ್ತದು ನನೆತ್ತಿವರೆ ಉಂಡು ಒಂಜಿ 4 ಗಂಟೆ ಅಂಡಲ ನನೆತ್ತಿ ದೀವಡೆ ಒಂದೇನು ಇಜಿನ ದುಮ್ನಾನಿ ನನೆತ್ತಿದು ಮೊನದಾನಿಲ ಕಡೇರೆ ಹಾಪುಂಡು ತೆನ್ನು ನನೆತ್ತಿತ್ತಿನಂದು ದಾಲ್ ಒಂದು ಗ್ರೈಂಡ್ ಮಲ್ಪೊಡು ತುಂಬಿ ಏನೇನ ಪುರಗೆತ್ತಿಂದ ಬಂಪೆ ಬೇರ್ ಸೊಪ್ಪು ಮುಚ್ಚಿ ಕಿಂಜ ನೀರುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಬಕೊಂದು ಗೋಂಡು ತಾರ ಹೀಗೆ ತೊಂದೆ ಇಂಚ ಕಟ್ ಮಲ್ತಿಗೆ ತೊಂದೆ ತುಂತುಣ್ ಮಲ್ಪೊಡು ಕಿಂಜ ಗಿಂಜ ಮತ್ತೆ ಒಂದೇನೇನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪೆ ಇಂಚ ಗ್ರೈಂಡ್ ಮಲ್ದೇನು ಮಸ್ತ್ ಸಣ್ಣಲ ಅವರ ಬಲ್ಲಿ ಬೊಕ್ಕ ನೆಟ್ಟು ಒಂಜಿ ದಾಲ್ ಒರಿಬೊಡು ಅವು ಲಾಯ್ಕ್ ಹಾಪುಂಡು ಫ್ರೈ ಆನಗ ಇಂಚ ಸಣ್ಣ ಅವಡು ತೆನ್ನೆಕ್ಕೆ ರುಚಿಗೆ ಬೋಡಾಯ್ನದು ಉಪ್ಪು ತಾರ ಇತನ್ ಮಲ್ತಿದ್ದೀತಿನ ನೀರುಳ್ಳಿ ಕಟ್ ಮಲ್ದಿನ ಬೊಕ್ಕ ಬೇರ್ ಸೊಪ್ಪುನು ಕೈಟಿ ಇಂಚ ತುಂಡ್ ಮಲ್ತದ್ ಪಾಡೋಡು ಕಮ್ಮೆನೆ ಹಾಪುಂಡು ಬೊಕ್ಕ ರುಚಿಲ ಹಾಪುಂಡು ಲಾಯ್ಕ್ ಇತ್ತೇನು ಶುಂಠಿ ಬೊಕ್ಕ ಕಾಯಿ ಮುಂಚಿನ ಪೇಸ್ಟ್ ಮಲ್ತಿಗೆ ತೊಂದಿನಿ ಇಂಚ ಪೇಸ್ಟ್ ಮಲ್ತಿಗೆ ತೊಂದೆ ಅವೆನ್ನ ನಿಕ್ ಪಾಡುವೆನು ತುಂಡ್ ಮಲ್ತಿಲ ಪಾಡುಲಿ ಪೇಸ್ಟ್ ಮಲ್ತಿನ ಇಂಚ ಬಾಯಿಗೆ ಪುರ ಅಗ್ಗ್ಯಾನ ತಿಕ್ಕೂಚಿ ಜೋಕ್ಲೆ ಪುರ ಎಡ್ಡೆ ಹಾಪುಂಡು ಬಂದೇನ ಇಂಚ ಪೇಸ್ಟ್ ಮಲ್ದೆ ನೀನ್ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ವೆ ನಿಗುಲ್ ಕಟ್ ಮಲ್ತ್ ಪಾಡುವಾರ್ಡಲ್ಲ ಪಾಡುಲಿ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿನ ಸರಿ ಮಿಕ್ಸ್ ಮಲ್ತು ನೆನ್ಗೆ ತೊಂಡೆ ಇತ್ತೇನು ಚಟ್ಟಂಬಡೆ ಇಂಚ ಮಲ್ಪುನ್ ತೋಜಾವೆ ಇಂಚ ಕೈಟ್ಟಿ ತಟ್ಟದ ಮಲ್ಪರೆ ಹಾಪುಡು ಇಂಚ ಮಲ್ತು ಎಣ್ಣೆ ಬುಂಡ ಸೈ ಇತ್ತೇನು ಎಣ್ಣೆ ಬೆಚ್ಚವರೆ ದೀತೆ ಎಣ್ಣೆ ಬೆಚ್ಚ ಒಂದು ಬತ್ತನೊಂದು ಎಣ್ಣೆ ಬೆಚ್ಚ ಒಂದು ಬತ್ನೇಕ್ ಇಂಚ ಒಂಜೆ ಚಟ್ಟಂಬಡೆನು ಬುಡುಪಿರು ಗ್ಯಾಸ್ ಅಂತೆ ಫಾಸ್ಟ್ ದೀವಡು ಒಂಜಿ ಸೈಡ್ ಕಾಯೊಂದು ಬತ್ತುಂಡು ಒಂಜಿ ಸೈಡ್ ಕಾಯೊಂದು ಬತ್ತಿ ಬೊಕ್ಕ ನಮ್ಮದೇನು ಪೂರ ಮೂತ್ ಪಾಡೋಡು ಮೂತ್ ಪಾಡಿ ಬೊಕ್ಕ ಮೀಡಿಯಂ ತಿಂಡಸೈ ಗ್ಯಾಸ್ ಚಟ್ಟಂಬಡೆ ಮಾತ್ರ ಸರಿ ಕಾಯೋಡುಂದು ಕಾಯಿಂಡ ಒಂದು 5 ದಿನಲ ದಾಲ ಹಾಲಾಪುಜಿ ನೀರುಳ್ಳಿ ನಮ್ಮ ಪಾಡ್ದಡಲ ಸರಿಯಾದ ಉಲೈಡ್ ಒಂದು ಕಾಯ್ದ ಜಿಡ ಮಾತ್ರ ಒಂದು ಹಾಲಾಪುಂಡು ಇಜ್ಜಿನ 4 ದಿನ ದಾಲ ಹಾಲಾಪುಜಿ ಒಂದು ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸ್ಲೋ ಗ್ಯಾಸ್ ಅಂತ ದೀಯ ಅಂದಂಡ ದುಲೈಲ ಲಾಯ್ಕ್ ಅದ್ ಕಾಯ್ದು ಗಟ್ಟಿದ ಹಾಪುಂಡು ಬೊಕ್ಕ ರುಚಿಲ ಹಾಪುಂಡು ಹಾಲು ಹಾಪುಜಿ ಬೇಗ ಒಂದು ಕಾಯ್ದುಂಡು ಲಾಯ್ಕ್ ಕಾಯ್ದಿನ ನನಗೆ ಎಪ್ಪು ಆಯ್ತು ಒಂಜೊಂಜಾದು ಉರ್ದ ದಾಲ್ ಪಾಡಂತೆಲ್ಲ ಮಲ್ಪರೆ ಹಾಪುಂಡು ಉರ್ದ ದಾಲ್ ಪಾಡ್ನ ಒಂಚೂರು ಅಂಟು ಲಾಯ್ಕ್ ಬರ್ಪುಂಡು ನಗ್ ಮಲ್ಪರೆ ಸುಲಭ ಹಾಪುಂಡು ಪಂದ್ ಉರ್ದ ದಾಲ್ ಚೂರು ಪಾಡೋಡು ಇಜಿನ ಖಾಲಿ ಕಡ್ಲೆ ದಾಲ್ ಇಡ್ಲ ಹಾಪುಂಡು ತೆನ್ವರ ಮಲ್ತಿಗೆ ತೊಂಡೆ ಮನನ್ಸರಿ ಅಂಚೆನೆ ಪಾಡ್ವೆ ಅನ್ನಿಕ್ ಫಸ್ಟ್ ಅವರ ಪಾಡ್ನಾಗ ಗ್ಯಾಸ್ ಫಾಸ್ಟ್ ದಿವಡು
ಎಣ್ಣೆ ಚಪ್ಪೆ ದಿಪ್ಪರೆ ಬಲ್ಲಿ ಬೊಕ್ಕ ಸ್ಲೋ ದಿಂಡ ಮಲ್ಲೆಜ್ಜಿ ವರಂತ ದೊಡ್ಡ ಕಾಯೊಂದು ಬಂತಿ ಬೊಕ್ಕ ಸ್ಲೋ ದಿಂಡ ಅವು ಲಾಯ್ಕ್ ಉಲ ಮರ್ಗಿಲ್ಲ ಲಾಯ್ಕ್ ಕಾಯ್ದು ಎಡ್ಡೆ ಹಾಕೊಂಡು ನಿಕ್ಲೋರಿಂಚ ಟ್ರೈ ಮಾಡ್ಲಿ ಒಂದುಲ ಕಾಯೊಂದು ಬತ್ತಲು ನೀರುಳ್ಳಿ ಒಂತೆ ಜಾಸ್ತಿಲ ಪಾಡುಲಿ ಮಾತ್ರ ಸರಿ ಕಾಯದ್ಗೆ ನೋಡು ಜಾಸ್ತಿ ನೀರುಳ್ಳಿ ಅಂಡ ಪರಂಗುನ್ ಬೇಕವು ಯಾಕ ಸಮ ಕಾಯ ಅಂಡ ದಾಲ ಹಾಲು ಹಾಪುಚುಂಡು ಇಂದುಲ ಸರಿಯಾಗಿ ಕಾಯ್ದುಂಡು ಇನ್ನೆಲ್ಲ ಪೂರನ್ ಗೆಪ್ಪು ಐತೆ ಇಂಚ ಒಂದು ದಾಲ್ ಕೆಲವು ಸಣ್ಣ ಒಂದಿನ ಇಡಿ ಇಪ್ಪುಂಡು ಅವನ ಮಕ್ಕ ಲಾಯ್ಕ್ ಫ್ರೈ ಅದ್ ಬಾಯಿಗೆ ಅಗ್ಗೆರೆ ತಿಕ್ಕೊಂಡು ಮಸ್ತ್ ರುಚಿ ಹಾಪುಂಡು ಅದಾಗ ಒಂದು ಪೂರ ರೆಡಿ ಆತಂಡು ನಾನು ಒರಿದಿನೆಲ್ಲ ಮಲ್ತಿಗೆ ತನ್ನ ಇನ್ನು ಚಟ್ಟಂಬಡೆ ಪೂರ ರೆಡಿ ಆತಂಡು ನಿಕುಲ ಇಂಚ ಟ್ರೈ ಮಲ್ಪ್ಲೆ ಓಕೆ ಬಾಯ್.